ಮುಲ್ಪದ ತೂಲಿ ನಮ್ಮ ಪಾಯಸ ಎಲ್ಲ ರೆಡಿ ಆತಂಡು ಓಕೆ ಇತ್ತೆ ಎನ್ನ ಹೊರತ್ತ ಬೇಲೆ ಪೂರ ಅದು ದಾಡಿ ಅಂಕಲ ದೇವಸ್ಥಾನಗೂ ಅಯ್ಯೋ ಚಾಮಿದಾರ ಹೋದರ್ಕನ ಪೂಜೆ ಪದಾರ್ಕನ ಬೋದು ಚಾಮಿದಲ್ಪ ಪಪ್ಪ ಪಾತಾರತ್ತೆ ಗಾಡಿ ಬಾಕಿ ಐನ ಓಕೆ ನಿಗ್ಲೈತೆ ಪೋಪ ಪೂದ ಅಲ್ಪ ಬುಕ್ಕ ನಿಗ್ಲೋಡಿ ಪಾತಾರ ತಿಕ್ವೇನು ಬರ ಶ್ರೀ ಪಪ್ಪ ಮಿತ್ತುಲೆ ಇರ್ತದೆ ಪೋಯ್ ಬರ್ತೇನೆ ಸರಿ ಆತನು ಆತನ ಇಂಕ್ಲ ಬತ್ತನ ಶೈತುಲಿ ಬಜ್ಜಿಲು ಬಜ್ಜಿಲು ಚಾಯ್ ಪ್ರಸಾದ ತಿಕ್ಕಂಡ ತೋಲೆ ದೇವರನ್ನ ಪೂ ಬಾರಿ ಇಷ್ಟ ಬಜಿಲು ಅಂಡ ಚಾಮಿ ಬಾರಿ ಖುಷಿ ನನ್ನ ಗಣಪತಿ ದೇವಸ್ಥಾನವರ ಪೂದ್ವರ ಉಂಡು ಮೂಲೆ ಕೈತಲ್ಪ ವನಶಾಸ್ತ್ರ ಕಟ್ಟದಲ್ಲಿ ಬತ್ತು ಪೂಜೆ ಪೂರ ಅಂಡು ಹಂಗೆ ಪಾಡ್ಕಲ್ವಾ ಹೋಯ್ದನಮ್ಮ ಓಕೆ ನಮ್ಮ ಇತ್ತೆ ಮುಲ್ಪ ಉಲ್ಲ ಮುಲ್ಪ ಬಟ್ಟಿ ವಿನಾಯಕ ದೇವಸ್ಥಾನ ಎತ್ತೈತೆ ನಮ್ಮ ಒಂದು ಮುಲ್ಪ ನಮ್ಮ ಇಲ್ಲದ ಕೈತಲ್ಪಣೆ ಹಾಕೊಂಡು ಬಲ್ನಾಟ್ ನಿಕ್ಲಿಗೆ ನಿನ್ನ ವೀಡಿಯೋನ ಪಾರ್ದೈತ ಮುರಣಿ ಮುಲ್ಪ ಮುರಣಿ ಮುಲ್ಪ ಪೂಜೆ ಪುರ ಇತ್ತಿನ ಆನಿ ವೀಡಿಯೋಡು ಪಾಡ್ದೆ ಏನು ಎರಡನ ತೂದು ಜನ ತೂಲಿ ಅಂದ್ರೆ ಬಟ್ಟಿ ವಿನಾಯಕ ದೇವಸ್ಥಾನ ಸೊ ಓಕೆ ಬಲೆ ನಮ್ಮ ಉಲಾಯಿ ಪೋಯ್ ಶೆಯ್ಯು ಮತ್ತೆ ಪೂಜೆ ಪೂರ ಆದ ನಮ್ಮ ಪಿದಾಡ್ಯ ನನ್ನ ಹತ್ರ ಸೀದಾ ಚಿಕ್ಕಪ್ಪನ ಅಡೆ ಪೋಡು ಮುಲ್ಪಾಡ್ದು ಅಡ್ಡ ಇರ್ತಾರೆ ಗಾಡಿ ಅಂತಲೇ ಲಾಸ್ಟ್ ಇರೋದು ಅಂಚೆ ಇಂಕೊಂದೊಂದು ರೇಜಿ ಬೇರೆ ಗಾಡಿ ಅಡ್ಡ ಉಂಡು ಸ್ವಲ್ಪ ಶ್ರೇಯು ಪಪ್ಪ ನಟಿ ಬರ ನೋಡಿ ಅಪ್ಪನ ಪಪ್ಪ ನಟಿ ಪಪ್ಪನೇ ನಟಿ ಬರ್ಪಾರ ಸರಿ ಚಿಕ್ಕಪ್ಪ ನಡೆಗದ ಓಕೆ ನನ್ನ ಹತ್ರ ಸೀದಾ ನನ್ನ ಹಸ್ಬೆಂಡ್ ಚಿಕ್ಕಪ್ಪ ನಡಿ ಪಪ್ಪನ ಬಲೆ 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 ಸೊ ಮುಲ್ಪ ತೋಲಿ ನಮ್ಮ ಕೊರಗಜ್ಜನ ಮುಟ್ಟಾಲೆ ತೋಲಿ ನಮ್ಮ ಉಜುರ್ಪಾದೆ ಕೊರಗಜ್ಜನ ಕಟ್ಟೆ ಉಂಡತ ಅಲ್ಪದ ಒಂದು ಪಾಯಸ ಯಾರ ಆಂಟಿ ಪಾಯಸ ಮಾತ್ರ ಯಾರಿತ್ತೆ ನಾನಿತ್ತೆ ಆಂಡ್ ಒಂದೊಂದು ಇಡ್ಲಿ ತಿರ್ತು ಇಡ್ಲಿ ತಿಂದು ಬರ್ತದ ಕೂಡ ಇಲ್ಲ ಹೋದು ವಾಪಸ್ ಇಡ್ಲಿ ತಿಂದ ಅಂಡ್
Bingan dia. Shayu. Shayu mobile tu andile. Tule, engkau cakap pani lagi ul itu dah. Mupete, anda kaya mungkin berani. Ber dura per. Papa dura per Shayu. Engkau nana pi dor nu tule ber. Dura bai nu warrier. Anda ber mobile tu junu ear tu jarand. Okay, engkau te onjar tu kelas pai separdo. Bakai lagi papa engkau. Shayu siapa mantara? Okay, engkau itu illagi ya. Dan itu onj pai seti nodundu. Anda panjir ancur jaga kami atende. Merbatu pun kulo ondir. Shake apa nugu tunda? Tole, malah prasada. Wah. Juice salad anjina first fruit salad naik farde kada pona na fardu ode un bye wow favorite shaytule fruit salad tu de kushit nice andale vanda kode ratre suru antade bale ane chami idirdu tinka nekku enko pura fruits diku na pura pardu maltade bokka konte dry fruits la parde Shayu, lihat balik. Shayu. Tondre jimaga. Ini enna pinggan irega wa. Papa gu. Nde irega. Ini tu len cahde malna wa. Tambe. Separate na? Shayu cahde Shayu. Cepat. Entu super ఉంది ఏపో కోడిని కత్తలు మంతిర్దత కోడదు కాదు లేందే బొక్క అయ్యే మనోయితనే ಫ್ರಿಜ್ ದಾದ ತೀರ್ದಿರಿಂದ ಓಕೆ ಇತ್ತೆ ಮುಲ್ಪ ಮಧ್ಯಾಹ್ನ ಆಯ್ತು ನಂಚ ವನಸ್ ಪಲ್ಸು ಒಂದು ಎಂಕ್ಲೆಗ್ ಅಂಚ ನನ್ನ ಇತ್ತೆ ವನಸ ಅದು ಜೆತ್ತದು ಕೂಡ ಲಕ್ಕದು ಬೈಯಾಗ ಎಂಕ್ಲೆಗ್ ನಮ್ಮ ಇಲ್ಲು ತಲ್ಪತ್ತು ಕುಡೊಂಜಿ ತಿಕ್ಕಡು ಎಂಕ್ಲ ತೋಟ ಉಂಡತ್ತ ಅಂಚ ಅಡೆ ಪೋದು ಬರ್ಕ ಅಂದುಲ್ಲ ಅಂತ ನೀರು ಬರ ಪತ್ತು ಬರ್ಕ ಅಂದು ಭಯಂಕರ ದೊಂಬತ್ತೆ ಅಂಚ ಇತ್ತೆ ನೀರು ಏತ್ ಪತ್ತಲ್ಲ ಯಾವ ಜಿದೆ ಇಕ್ಲೆಗ್ ಬೊಕ್ಕ ಎಂಚಿನ ಪಂಡ ನಂಬೇರು ರಡ್ಡು ದಿನಕ್ಕೋರ ಕ್ಯಾಂಟೀನ್ ಬೈಯನಕ ಕ್ಯಾಂಟೀನ್ ಕ್ಲೋಸ್ ಮಂತ್ ಪೋದು ಬರ್ವೇರು ಬಟ್ ಎಂಕ್ಲ ಒಟ್ಟು ಪೋಪುನ ಸಂಡೇ ಬೇರೆ ರಜೆ ಎಪ್ಪುನತ್ತ ಆನೆ ಎಂಕ್ಲ ಮಾತೆಲ್ಲ ಒಟ್ಟು ಪೋದು ಬೇರೆ ಮಲ್ತು ಬರುವ ಅಲ್ಪ ನೀರು ಬರ ಪತ್ತು ಬರುವ ಅಂಚ ಅವೇನು ಎಲ್ಲದ ವಿಡಿಯೋಡು ತೂಕ